ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21-6-2026. ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 15-11-2010. ಮಧುಬನ. ಸ್ವಪರಿವರ್ತನದ ಗತಿನ ತೀವ್ರ ಮಲ್ತೊಂದು ಸಂಸ್ಕಾರ ಸ್ವಭಾವದ ಸಮಾಪ್ತಿದ ಸಮಾರೋಹನು ಆಚರಣೆ ಮಲ್ಪಲೆ. ಪ್ರತಿ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮುಡು ಬ್ರಹ್ಮಬಾಬನ್ ಕಾಬಿ ಮಲ್ಪಲೆ. ಇನಿ ಬಾಪ್ತಾದ ಮಾತೆರ್ನ ಮಸ್ತಕಡು ಮೆನ್ಪುನ ಮೂಜಿ ಭಾಗ್ಯದ ಚಿಹ್ನೆಯನ್ನು ತೂವೊಂದುಲ್ಲೆರು. ಒಂಜಿನದಾದ ಭಾವನ ಮೂಲಕ ಪಾಲನದ ಭಾಗ್ಯ, ರಡ್ಡನದಾದ ಶಿಕ್ಷಕನ ರೂಪಡು ಶಿಕ್ಷಣದ ಭಾಗ್ಯ, ಮೂಜಿನದವು ಸದ್ಗುರುವಿನ ಮೂಲಕ ವರದಾನದ ಭಾಗ್ಯ. ಮೂಜಿ ಭಾಗ್ಯದ ಮೆನ್ಕುನಂಚಿನ ರೇಖೆಯನ್ನು ತೂವೊಂದುಲ್ಲೆರು. ಪ್ರತಿವರಿಯನ ಮಸ್ತಕ ಮೂಜಿ ಭಾಗ್ಯದ್ದು ಮೆನ್ಕುನೊಂದುಂಡು. ಇಂಚಿನ ಭಾಗ್ಯ ಬೇತೇರ್ನನೆ ಮಸ್ತಕರು ಮೆನ್ಕುನವು ತೋಜುಚಿ. ಆನ ನಿಕಲ ಮಾತೆರ್ನಲ ಮಸ್ತಕ ಭಾಗ್ಯದ್ದು ಮೆನ್ಕೊಂದುಂಡು. ನಿಕಲ ಮಾತೆರ್ಲ ಸಹ ತಮ್ಮ ಭಾಗ್ಯವನ್ನು ತೋಂದುಲ್ಲರತೆ. ಬಾಪ್ತಾದ ತೂತೆರು ಭಾಗ್ಯವಂತು ಮಾತೆರಗಳ ತಿಕ್ಕುದನಾಂಡ ಭಾಗ್ಯದ ಹೊಳಪು ಮಾತೆರ್ನಲ ಒಂಜೇ ರೀತಿ ಇಜ್ಜೆ. ಕೆಲವೆರ್ನ ಹೊಳಪು ಮಸ್ತ್ ತೀಕ್ಷ್ಣವಾದುಂಡು, ಕೆಲವೆರ್ನ ಹೊಳಪು ಒಂತೆ ಕಡಿಮೆ ತೋಜನುಂಡು. ವಾಸ್ತವಡು ಬಾಪ್ತಾದ ಮಾತೆರಗಳ ಒಂಜೇ ಸರಿ ಒಂಜೇ ರೀತಿಯ ಭಾಗ್ಯ ಕೊಡ್ತೇರು. ಒಂಜೇ ವಿದ್ಯೆನು ಓದವರು ಪಾಲನೆಯನ್ನು ಒಂಜೇ ರೀತಿ ಕೊಡ್ತೇರು, ಬೊಕ್ಕ ವರದಾನವನ್ನ ಒಂಜೇ ರೀತಿ ಕೊಡ್ತೇರು. ಆತಿ ರತ್ನಡುಪ್ಪಾಡು ಅತನ ಕಡೇಟು ಬತುದುಪ್ಪಾಡು ಮಾತೆರಗಳ ಒಂಜೇ ಮುರಳಿದ ಮೂಲಕ ಪಾಲನೆ ತಿಕ್ಕೊಂದುಂಡು, ವಿದ್ಯೆ ತಿಕ್ಕೊಂದುಂಡು, ವರದಾನ ಸಹ ಮಾತೆರಗಳು ಒಂಜೇ ತಿಕ್ಕೊಂದುಂಡು. ಆದಿ ರತ್ನಗಾದ ಮುರಳಿ ಬೇತೆ ಇಜ್ಜಿ ಒಂಜೆ ಆದುಪ್ಪುಂಡು. ಆಂಡಲ ಸಹ ಮೆನ್ಕೊಂದುಪ್ಪನ ಭಾಗ್ಯ ನಂಬರ್ ವಾರ ಅದು ತೋಜನುಂಡು. ಬಾಬನ ಪ್ರೀತಿದ ಪಾಲನೆ ಮಾತೆರಗಳು ಒಂಜೇ ರೀತಿ ತಿಕ್ಕೊಂಡು ಪ್ರತಿ ಒರಿಯನ ಬಾಯಿದ್ದು ಇಂದುವೇ ಬರ್ಕೊಂಡು. ಎನ್ನ ಬಾಬಾ ಸುರುಕು ಬತ್ತುದುಪ್ಪಡು ಅತ್ತಂಡ ಇತ್ತೆತ್ತೆ ಬತ್ತುದುಪ್ಪು ಆಂಡ ಪ್ರತಿ ಒರಿಯನ್ಲ ತಮ್ಮ ಅಧಿಕಾರದ್ದು ಪನ್ಪೇರು ಎನ್ನ ಬಾಬಾ ಬಂದು. ಬಾಬಾರ್ದು ಪ್ರೀತಿ ತಿಕ್ಕದಂಡೆ ಬಂದು ಏರರ್ದ ಆಂಡಲ ಕೇನ್ಲೆ ಅಪಗ ನಶೆರ್ದು ಪನ್ಪೇರು. ಬಾಬನ ಪ್ರೀತಿ ಎಂಕ್ ಹೆಚ್ಚ ತಿಕ್ಕದಂಡೆ ಬಂದು. ಎನ್ನ ಬಾಬಾ ಬಂದು ಹೃದಯರ್ದು ಪನ್ಪುನಕಲು ನನ್ನ ಓವೆ ಪಾತಿರನು ಪನ್ಪೇರು ತೇರಿದಿಂಡೆ. ಎನ್ನ ಪ್ರೀತಿಯೇ ಮಾತೆರ್ದಲ ಹೆಚ್ಚ ಬಂದು ಪನ್ಪೇರು. ಬಾಬನ ಪ್ರೀತಿ ಸುರುಕು ಎನ್ನೊಟ್ಟಿಗೊಂಡು ಬಂದಲ ಪನ್ಪೇರು. ದೇಪಂಡ ಪ್ರೀತಿಯೇ ಬಾಬನ ಪಾರಣೆಯಾದುಂಡು. ಈ ಎನ್ನ ಬಾಬಾ ಬಂದು ಒತ್ತೊನ್ನೆರ್ದವರ ನಿಕುಲು ಬಾಬನ ಜೋಕ್ಲಾಯರು ಬೊಕ್ಕ ಬಾಬಾ ತಮ್ಮ ಸ್ವಂತ ಗುಡಿಯರು. ಇನಿ ನಿಕಲು ಮಾತೆರ್ಲ ಬೈದರು ಐದವರ ಪ್ರೀತಿದ ವಿಮಾನೋಡು ಬೈದರು. ಪ್ರೀತಿಯ ನಿಕಲು ಮಾತೆರ್ಲ ಇಡೆಗ್ ಸೆಲೆ ಒಂದು ಕನಾಯ್ದರು. ಮಾತೆರ್ಲ ಪ್ರೀತಿರ್ದು ಆರಾಮರ್ದು ಬತ್ತದು ಮುಟ್ಟದಾರು. ಈ ಪರಮಾತ್ಮನ ಪ್ರೀತಿ ಕೇವಲ ಈ ಸಂಗಮ ಯುಗೊಟ್ಟಿ ಪ್ರಾಪ್ತಿಯಾದುಂಡು. ದೇವಾತ್ಮನ ಪ್ರೀತಿಯಂತೂ ಪ್ರಾಪ್ತಿಯಾದುಂಡು. ಅಂಡ ಪರಮಾತ್ಮನ ಪ್ರೀತಿ ಮಾತ್ರ ಇಂದೊಂಜಿ ಜನ್ಮಡು ಪ್ರಾಪ್ತಿಯಾವನುಂಡು. ಆಯ್ನದವರ ಬಾಪ್ತದ ಇಂಚಿನ ಪಾತ್ರ ಆತ್ಮನು ತೋದು ಇಂಚಿನ ಪನ್ಪೇರು. ವಾಹ್ ಎನ್ನ ಜೋಕ್ಲೆ ನಿಕುಲೆ ಕೋಟಿಡಿ ಕೆಲವರೇ ಪಾತ್ರ ಆದುಲ್ಲರು. ಪ್ರತಿ ಕಲ್ಪಡು ನಿಕುಲೆ ಪಾತ್ರದ ಅಕುಲಾದುಲ್ಲರು. ನಡತೊಂದು ತಿರ್ಗೊಂದು ಈ ನಶೆಪ್ಪುನತೆ ತಮ್ಮ ಹೃದಯ ಇಂದೇ ಗೀತೆಯನ್ನು ಪನ್ಪುನು. ವಾಹ್ ಎನ್ನ ಭಾಗ್ಯನೇ ವಾಹ್. ಬಾಬಗ್ಲ ಖುಷಿಯ ಒಂದುಂಡು ಮಕ್ಕಳು ಮಾತ್ರಲ್ಲ ಎನ್ನ ಅಧಿಕಾರಿ ಜೋಕ್ಲಾದುಲ್ಲಿರು ಬಂದು. ಪರಮಾತ್ಮನ ಪ್ರೀತಿಲು ಮಾತ್ರ ಏರ್ಲ ಅಕ್ಲೇನ ಕಡಿಮೆ ಬಂದು ತೆರುವಿನ ಪ್ರೀತಿಲು ಮಾತ್ರಲ ಪಾಸ್ ಬಾಪ್ತಾದ ಪನ್ಪೇರು. ಮಾತ್ರದಲ ಹೆಚ್ಚ ಪ್ರೀತಿ ಏರ್ನವು ಅಪಗ ಏರು ಪನ್ಪೇರು. ಮಾತೆರಗ್ಲ ಗೊತ್ತುಂಡು ಎಂಗ್ಲ ಪ್ರೀತಿ ಕಡಿಮೆ ತಲೆಚ್ಚಿ ಆಯ್ನೆರ್ದವರ ಬಾಬಾ ಪನ್ಪೇರು. ಪ್ರೀತಿದ ಸಬ್ಜೆಕ್ಟ್ ಮಾತೆರ್ಲ ಪಾಸ್ ಆಗಲಿರು. ಆಯ್ನೆರ್ದವರನ್ನು ಎನ್ನ ಬಾಬಾ ಬಂದು ಪನ್ಪೇರು. ಏತು ಪ್ರೀತಿ ಉಂಡು ಪನ್ಪುನ ಪ್ರತಿ ಒರಿಯಗ್ಲ ಗೊತ್ತುಂಡು. ಐನರ್ದವರ ಬಾಪ್ತಾದ ತೂತೇರು ಪ್ರೀತಿಲು ಮಾತೆರ್ಲ ಪಾಸ್ ಆದುಲ್ಲೇರು. ಅಂಡೈತೆ ಸಮಯ ಪ್ರಮಾಣ ಸ್ವಪರಿವರ್ತನೆದ ಅವಶ್ಯಕತೆ ಉಂಡು. ಕೇವಲ ಸ್ವಪರಿವರ್ತನೆ ವಿಶೇಷವಾದ ಇನ್ನೇನು ಸುರುಕು ತೆರಿಪದೇನು. ಈ ಸಮಯದ ಸ್ವಪರಿವರ್ತನೆ ವಿಶೇಷವಾದ ಸಂಸ್ಕಾರ ಪರಿವರ್ತನೆ ಸ್ವಭಾವ ಪರಿವರ್ತನೆದ ಅವಶ್ಯಕತೆ ಉಂಟು. ಐದವರ ಸ್ವಪರಿವರ್ತನೆದ ಗತಿ ತೀವ್ರ ಆವಡಾಪುಂಡು ಮಲ್ತೊಂದುಲ್ಲಿರು ಗಮನಲ ಉಂಡಾಂಡ ಇತ್ತೆ ನಲ್ಲ ಒಂತೆ ತೀವ್ರತೆ ಬರುಡಾಪುಂಡು. ಬಾಪ್ತಾದಾಗ ನೆನಪುಂಡು ಸುರುಕು ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ತಿದರು. ಹೊಸ ವರ್ಷಡು ಸ್ವಪರಿವರ್ತನೆ ಸಂಸ್ಕಾರ ಪರಿವರ್ತನೆ ಮಲ್ಪಡಾಪುಂಡು. ಅನ ಬಾಪ್ತಾದ ತೂತಿರು ಸಂಸ್ಕಾರ ಪರಿವರ್ತನೆ ಏತು ತೀವ್ರ ಪುರುಷಾರ್ಥ ಬೋಡು ಬಂಡ ನಲ್ಲ ತೀವ್ರಗತಿ ಬರೋಡಾಪುಂಡು. ಈಗಲೂ ಮಾತ್ರಲ್ಲ ಇಂಚಿನ ಪಂದು ತೆರೆಯುವರು. ಸಮಯ ಪ್ರಮಾಣ ಏತು ತೀವ್ರಗತಿ ಬೋಡು ಐತ ಅನುಸಾರ ಪ್ರತಿವರ್ಣಲ ತೀವ್ರ ಪುರುಷಾರ್ಥ ಉಂಡೆ ಅತ್ತು ನಲ್ಲ ಆವುಡಾಪುಂಡೆ. ದೇಪಂಡ ಸಮಯದ ಅನುಸಾರ ಸಮಯದ ಪರಿವರ್ತನೆ ತೀವ್ರ ಒಂದೊಂದು ರೈತವರ ನಿಖಲೆಡ್ಲ ತೀವ್ರ ಪರಿವರ್ತನೆ ಅವಡು. ಪಂಡ ಸಂಕಲ್ಪ ಮಂತಿನ ಕೂಡಲೇ ಆದು ಬುಡೋಡು ಆಂಡ ಇಂದೆ ಕಾದು ಆ ಯಥಾರ್ಥ ಸಂಕಲ್ಪಲು ಎಂಚ ಸಮಾಪ್ತಿ ಆವಡು ಬಂದಿತ್ತಂಡ ಕಾಕಜಿದ ಮೆತ್ತು ಬಿಂದು ದೀಲೆಕ್ಕ ಬಿಂದು ದೀಯರೆ ಏತು ಸಮಯ ಪತ್ತನು. ಆ ಯಥಾರ್ಥ ಅರ್ಥಾತ್ ವ್ಯರ್ಥ ಸಂಕಲ್ಪ ಈತು ತೀವ್ರವಾದ ಪರಿವರ್ತನೆ ಅವಡು. ಈತು ತೀವ್ರ ಗತಿದ ಪರಿವರ್ತನೆ ಮಲ್ಪರೆ ಸಾಧ್ಯನ ಸಾಹಸ ಉಂಡೆ. ಇತ್ಯರ್ಧ ಈತು ತೀವ್ರ ಗತಿರ್ದು ಬಿಂದುನು ದೀವರೆ ಸಾಧ್ಯ ಪನ್ಪನಕುಲು ಕೈತಿರುಪುಲಿ. ಬಾಪ್ತಾದ ಜೋಕುನ ದೃಢ ಸಂಕಲ್ಪನ ತೋದು ಶುಭಾಶಯ ಕೊರಂದುಳ್ಳಿರು. ಇದಕ್ಕೆ ಸುರುಕು ತೆರಿಪದಿರು. ದೃಢ ಸಂಕಲ್ಪ ಸಂಕಲ್ಪ ಆದುಂಡು ಮಲ್ಪೊಡಾಪುಂಡು ಪನ್ಪನವು ಇನಿತ ಸಭೆಟು ಮಾತೆರ್ಲ ಈ ದೃಢ ಸಂಕಲ್ಪ ಮಲ್ತದರತ್ತೆ. ನಿಕ್ಲು ತೂತಾರು ದಾದಿಲ ತೂತೇರು ಮೆಜಾರಿಟಿ ಮಾತೆರ್ಲ ಕೈ ತೆರ್ತೊಂದುಳ್ಳಿರು ತೂತಾರತ್ತೆ. ಐದವರ ಎಲ್ಲೆರ್ದು ಸ್ವಭಾವ ಸಂಸ್ಕಾರ ಸಮಾಪ್ತಿದ ಸಮಾರೋಹನ ಆಚರಣೆ ಮಲ್ಪೊಡು ಆಚರಣೆ ಮಲ್ಪರ ಏರು ಕೈದೆರ್ತೊಂದುಳ್ಳಿರು ಅಕುಲು ಕೂಡ ಕೈದಿರ್ಪಲಿ ಆಚರಣೆ ಮಲ್ಪರ. ಈ ಸಮಾರೋಹವನಂತೂ ಮಸ್ತು ವಿಭ್ರಂಜನೆಯ ಆಚರಣೆ ಮಲ್ತಿದರು. ಎಂಚ ಸಾಹಸದ ಲಕ್ಷಣ ದಿವಂದರೋ ಅಂಚನೆ ಲಕ್ಷಣಲ ಸಾಹಸರ್ದು ದಿವನ್ನಗ ಮಲ್ಲ ಪಾತ್ರರಾತು. ಬಾಬನ ಸಮಾನಾಪನನೆ ತಮ್ಮ ಲಕ್ಷ ದುಂಡು ಐದವರ ಇತೆ ಲಕ್ಷ ಒಕ್ಕ ಲಕ್ಷಣನು ಒಂಜಿ ಮಲ್ತೊಂಡೆ. ಬ್ರಹ್ಮ ಬಾಬನ ಫಾಲೋ ಮಲ್ಪಲೆ ಓವಿ ಸಂಕಲ್ಪ ಪಾತೆರ ಕರ್ಮ ಮಲ್ಪರ ಬಂದಿತ್ತಂಡ ಬ್ರಹ್ಮ ಬಾಬನೊಟ್ಟಿಗೆ ಟ್ಯಾಲಿ ಮಲ್ಪಲೆ ಕಾಪಿ ಮಲ್ಪಲೆ. ಪ್ರಪಂಚಡು ಕಾಪಿ ಮಲ್ಪನವು ನಿಷೇಧ ಉಂಡು ಅಂಚನೆ ಬಾಪ್ತದ ಪನ್ಪಿರು ಬ್ರಹ್ಮ ಬಾಬನ್ ಕಾಪಿ ಮಲ್ಪಲೆ ಬಂದು. ನಿರಾಕಾರಿ ಬಾಬಗಂತೂ ದೇಹನೇ ಇಚ್ಚಿ ಐದವರ ದೇಹ ಬಾನದಾತ ಪಂದು ಗೊತ್ತಿಚ್ಚಿ ಪಂದು ಪನ್ಪಿರು. ಅಂಡ ಬ್ರಹ್ಮ ಬಾಬಾ ದೇಹದಾರಿಯಾದುಲ್ಲಿರು ವಾಸ್ತವಡು ತುಲೆ ನಿಗುಲು ಏರು ಸಮರ್ಪಿತ ಆದುಲ್ಲರು ಅಕುಲು ಕೈದಿರ್ಪಲೆ. ಸಮರ್ಪಿತ ಅನಗ ವಾ ಸಂಕಲ್ಪ ಮಲ್ತದರು. ಬಾಬಾ ತನು ಮನ ಧನ ಮಾತಲ ಈರ್ನವೇ ಬಂದು ಸಂಕಲ್ಪ ಮಲ್ತದರತ್ತೆ. ಹಿಂದೆಟ್ಟು ಕೈದಿರ್ಪಲೆ ತನು ಶರೀರಲ ಈರ್ನತ್ತು ಎನ್ನತ್ತು ಕಾಸಲ ಎನ್ನತ್ತು ಬಂದು ಸಮರ್ಪಣೆ ಮಲ್ತದರು. ಎಂಚ ಬ್ರಹ್ಮಬಾಬನ ಬಾಬಾ ಶಿವಬಾಬನ ಸೇವಾರ್ಥವಾದ ಶರಣು ಕೊರೆಯರು. ಬ್ರಹ್ಮಬಾಬಗಿನ ತೆರೆದಿತ್ತನ ಈ ಶರೀರ ಎನ್ನತ್ತು ಸೇವಾರ್ಥವಾದ ಉಂಡು ಬಂದು ಏಪ ನಿಕುಲು ತನು ಮನ ಧನ ಮೂಜೆಲ್ಲ ಅರ್ಪಣೆ ಮಲ್ತದರು. ಅಪಗ ತಮ್ಮ ಶರೀರಲ ಬಾಬನ ಸೇವೆಗೆ ನಿಮಿತ್ತ ಆದುಂಡು. ಇಂಚ ಬ್ರಹ್ಮ ಬಾಬನ ಶರೀರಲ ಸೇವಾರ್ಥ ಆದಿತ್ತನ ಅಂಚನೆ ತಮ್ಮ ಶರೀರಲ ನಿಕಲತ್ತು ಸೇವಾರ್ಥವಾದ ಉಂಡು. ಐದವರ ಈ ದೇಹಬಾನ ಅತ್ತನ ದೇಹಾಬಾನದ ಸಂಸ್ಕಾರ ಉಪ್ಪೊಡೆ. ಒಂಜಿ ವೇಳೆ ಈ ತನು ವಿಶ್ವ ಸೇವಾರ್ಥವಾದ ಉಂಡು ಎನ್ನತ್ತು ಬಂದು ಸ್ಮೃತಿ ಉಪ್ಪುನನೆ ಆಂಡ ದೇಹಬಾನ ಬರ್ಪುಚಿ. ದೇಹಬಾನ ಅಂಚನೆ ದೇಹಾಭಿಮಾನದ ಇಂದು ರಡ್ಡಿಟ್ಟು ದೇಹಾಭಿಮಾನ ಹೆಚ್ಚ ನಷ್ಟ ಮಲ್ಪುಂಡು. ದೇಹಬಾನ ಐದುಲ ಹಗುರ ಆದುಂಡು ಆಂಡ ರಡ್ಡೆಲ್ಲ ಕೊಡ್ತೀರು. ಪಾರಂ ಜಿಂಜನಗ ಎಂಚಿನೇನು ಬರೆಪೇರು ಶಿಕ್ಷಕಿಯರೇ ದಾದ ಬಂದು ಬರೆಪರು. ಈ ಎನ್ನ ಜೀವನ ಇತ್ತೆ ಸೇವೆದ ಪ್ರತಿ ಬಂದು ಬರೆಪರತೆ. ಏರು ಮಾತಿರಲ ಬ್ರಾಹ್ಮಣೆ ಆದುಲ್ಲಿರೋ ಅಕಲು ಮಾತಿರಲ್ಲ ಬಾಬನ ಪ್ರತಿ ಪ್ರತಿಜ್ಞೆ ಆದುಂಡು. ತನು ಮನ ಧನ ಮಾತಲ ಬಾಬನವು ಎನ್ನತ್ತು. ದೇಹಬಾನ ಅಂಚನೆ ದೇಹಾಭಿಮಾನದ ಸಂಸ್ಕಾರ ಉತ್ಪನ್ನ ಪುನರ್ದವರ ಬಾಬಾ ಈ ದಿನಲ ಸಂಸ್ಕಾರ ಸಮಾಪ್ತಿಗಾದ ಪ್ರತಿಜ್ಞೆ ಮಲ್ತದೇರು. ದೇಪಂಡ ಬಾಬನ ಪ್ರತ್ಯಕ್ಷ ಮಲ್ಪನಿಟ್ಟು ಇಂದುವೇ ವಿಘ್ನ ಪಾಂಡು ಮಾತೆರಗಲ ಉಮ್ಮಂಗಲ ಉಂಡು ಬಾಬನು ಪ್ರತ್ಯಕ್ಷ ಮಲ್ಪೊಡು ಬಂದು ಪಂಡ್ರೆ ಒಪ್ಪುರು. ಇಡೆಮುಟ್ಟಗೆ ಬ್ರಹ್ಮಕುಮಾರ ಕುಮಾರಿಯರು ಪ್ರತ್ಯಕ್ಷವಾದುಲ್ಲಿರು ಭಗವಂತೆ ಬಾಬಾ ಬತ್ತದ ಬುಡ್ತಿರು ಬಂದು ಬಾಬನ ಪ್ರತ್ಯಕ್ಷತೆ ಗುಪ್ತವಾದುಂಡು. ಪುರುಷಾರ್ಥ ಮಲ್ತೊಂದುಲ್ಲೆರ್ ಆಂಡ ಎಂಕಲ್ನ ಬಾಬಾ ಬತ್ತದ ಬುಡ್ತಿರು ಪನ್ಪನ ಪ್ರತ್ಯಕ್ಷತೆ ಒಂಜಿ ಶಬ್ದ ಜಾಸ್ತಿ ಅವಡು. ಇಂದು ಭಗವನ್ ವಾಚ ಆದುಂಡು ಬ್ರಹ್ಮಕುಮಾರಿಯರ್ನ ವಾಚಾತ್ತು ಪನ್ಪನ ಅರ್ಥ ಅವಡು. ಇತಿ ಈ ಪ್ರತ್ಯಕ್ಷತೆ ಆವಡಾಪುಂಡು ಸ್ವಭಾವ ಸಂಸ್ಕಾರ ಪರಿವರ್ತನೆ ಆವಡಾಪುಂಡು ನಿಕುಲು ಒರಿಯೊರಿಯನ ಚಲನೆ ಅಂಚನೆ ಚಹರೆದು ಪ್ರತ್ಯಕ್ಷ ಆಪುಂಡು. ಬಾಬನ್ ಪ್ರತ್ಯಕ್ಷ ಮಲ್ಪೊಡಾಪುಂಡು ಮಲ್ತೊಂದು ಉಲ್ಲರು. ಆಂಡ ಮಾತೆರ್ನಲ ಕೆಬಿಟ್ ಭಗವಂತೆ ಬತ್ ಬುಡಿಯೆರ್, ಎಂಕುಲ್ನ ಬಾಬಾ ಬತ್ ಬುಡಿಯೆರ್ ಪನ್ಪುನ ಶಬ್ದ ಕೇನೊಂದುಪ್ಪಡ್. ಕೈದೆರ್ಪುಲೆ ಈ ಪ್ರತ್ಯಕ್ಷತೆ ಆವೊಡಾಪುಂಡತ್ತೆ. ಬಾಪ್ದಾದಗ ಮಸ್ತ್ ಖುಷಿ ಉಂಡು, ಮಾತೆರ್ನ ಮನಸ್ಸುಡು ಲಗನ್ ಉಂಡು, ಬೊಕ್ಕ ಆವೊಡಾಪುಂಡು, ಬೊಕ್ಕ ಆದೇ ಆಪುಂಡು. ಇಂದೇಕಾದ್ ಎಂಚ ಎಲ್ಲೆರ್ದ್ ಸ್ವಭಾವ ಸಂಸ್ಕಾರನು ಪರಿವರ್ತನೆ ಮಲ್ತೊನೊರು ಅಂಚನೆ ಐಕ್ ಸಾಧನವಾದುಂಡು. ಪ್ರತಿಯೊಂಜಿ ಬ್ರಾಹ್ಮಣರು ತಮ್ಮ ಚಾರ್ಟರ್ ಶುಭ ಭಾವನೆ ಶುಭ ಕಾಮನೆದ ವಿಶೇಷ ಗಮನ ಕೊರಡಾಪುಂಡು. ಏತು ಸಮಯ ನಿಕುಲು ಶುಭ ಭಾವನೆ ಶುಭ ಕಾಮನೆ ದೀಯರೆ ಸಾಧ್ಯ ನಿಕುಲೆರ್ದ್ ಸಾಧ್ಯತೆ ಉಂಡು ಬಂದು ಪ್ರಪಂಚದ ಕೆಲಸವನ್ನು ಕೊಡ್ತಾರೆ. ಐದವರ ನಿಕುಲಂತ ಅವಶ್ಯವಾದ ದೀಯರೆ ಸಾಧ್ಯ. ಶುಭ ಭಾವನೆ ಶುಭ ಕಾಮನೆ ಇಜ್ಜಂದಿಪ್ಪುನ ಸಮಯಡೆ ಬೇತೆಕ್ನ ಪ್ರತಿ ಸ್ವಭಾವ ಸಂಸ್ಕಾರದ ಘರ್ಷಣೆ ಆಪುಂಡು. ಆಯ್ನೆರ್ದವರ ಅಮೃತ ವೇಲೆರ್ದ ಈ ಸಂಕಲ್ಪ ಮಲ್ಪುಲೆ ಯಾನು ಪ್ರತಿಯೊಂಜಿ ಆತ್ಮದ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆ ದೀವಡಾಪುಂಡು ಪಂದು ಅಪಗ ಪರಿವರ್ತನೆ ಅವಡು ಪನ್ಪುನ ಸಂಕಲ್ಪನು ಪೂರ್ಣ ಮಲ್ಪರೆ ಸಾಧ್ಯ. ಪಾತೆರಳು ಬರ್ಪುಂಡು, ಪಾತೆರದ ಕೆಲಸ ಆದುಂಡು ಬರ್ಪುನವು ಇದು ಮಾಯತ್ತೆ. ಅಂಡ ತಮ್ಮ ಕೆಲಸ ಆದುಂಡು ವಿಜಯ ಪ್ರಾಪ್ತಿ ಮಲ್ಪುನವು ಐನರ್ದವರ ಎಲ್ಲೆ ಒರಿಯ ಕುರಿ ಏರು ನಿಮಿತ್ತ ಆದುಲ್ಲರೋ ಮಾತೆಲ್ಲ ಸೇರ್ದು ವಾರ್ತಾಲಾಪ ಮಲ್ಪು ವಾ ಸಂಕಲ್ಪ ಮಲ್ತದರೋ ಐನು ಎಂಚ ಪ್ರತ್ಯಕ್ಷಡು ಕನಪುನವು ಪನ್ಪುನವು ದ ಬಗ್ಗೆ ಚರ್ಚೆ ಮಲ್ಪುಲೆ. ಫಿನಿಸ್ ಬಿಂದುನು ದೀಲೆ ಕೈನು ದೆರ್ತೊಂದುಲ್ಲರತ್ತೆ ದುಂಬು ಉಪ್ಪುನಕುಲ ಕೈ ದೆರ್ತೊಂದುಲ್ಲೇರು ಅಂಡ ನಿಕುಲು ನಿಮಿತ್ತ ಅವಡಾಪುಂಡು. ಎಂಚ ಬ್ರಹ್ಮ ಬಾಬನ ಎದುರುಡು ಸುರುಕು ಸುರುಕು ಏತು ಪ್ರಕಾರದ ಸಂಸ್ಕಾರದಕಲು ದುಂಬು ಬರ್ಪೇರು. ಬ್ರಹ್ಮ ಬಾಬಾ ಏತುಂಜಿ ಸಂಸ್ಕಾರದ ಗೊಬ್ಬುನು ತೀಯರ ಅಂಡ ಬಾಬನ ಸಹಯೋಗದ ದುಂಬು ಪೋಂದು ಬೇತಕ್ಲೇನು ಮುಂದುವರಿಸೊಂದುಲ್ಲೇರು. ಆಯ್ತ ಫಲಿತಾಂಶವಾದ ಇನಿ ಈತೊಂಜಿ ಜನಸಂಖ್ಯೆ ವೃದ್ಧಿ ಆದುಂಡು. ಗದ್ದವನಂಚಿನ ಪಾತ್ರೆಗಳು ಬತ್ತಂಡಲ ಸಹ ಬಾಬಾ ಅಚಲವಾದುತ್ತೀರು. ಆಯ್ತ ಪರಿಣಾಮ ಅದು ಏತೊಂಜಿ ಸೇವಾ ಕೇಂದ್ರಗಳು ಓಪನ್ ಆಂಡು, ಏತೊಂಜಿ ಕಾರ್ಯಕ್ರಮಗಳು ನಡತೊಂದುಂಡು. ಎತ್ತೆತ್ತೆ ಏತೊಂಜಿ ಕಾರ್ಯಕ್ರಮಗಳು ಆವೊಂದುಂಡತ್ತೆ. ಇನ್ನು ಮಾತ ಫಲಿತಾಂಶ ಬ್ರಹ್ಮಬಾಬನ ಸಾಹಸದ್ದಾದುಂಡು. ಸುರುಕು ಬ್ರಹ್ಮಬಾಬಾ ಒರಿಯ ಇತ್ತೀರು ಐದು ಕನಿಕಲು ಮಾತೆರ್ಲು ಬತ್ತಾರು ಆರು ಒರಿಯ ಒಂಟೆ ಅದು ಸಾಹಸನು ದೀದು ದುಂಬು ಪೋಯಿರು. ಫಲಿತಾಂಶಡು ಇತ್ತೆ ನಿಕುಲು ಮಾತೆರ್ಲ ಜೊತೆಗಾರಾದುಲ್ಲರು. ಬ್ರಹ್ಮಬಾಬಾ ಒರಿಯೇ ಈತು ಸಾಹಸನು ತೀರು. ನಿಕುಲಂತೂ ಮಸ್ತ್ ಜನ ಜೊತೆಗಾರರುಲ್ಲರು. ಐದವರ ಬಾಬನ ಫಾಲೋ ಮಾಡ್ತಾರು. ಮಾತೆಲ್ಲ ನಿಕುಲೇನು ಬ್ರಹ್ಮಬಾಬನ ಜೋಕುಲು ಜೊತೆಗಾರ ಜೋಕುಲು ಪಂದು ತೆರಿಯುನರತ್ತೆ. ಜೊತೆಟುಪ್ಪುಲೆ ಜೊತೆಟು ನಡಪುಲೆ ಬ್ರಹ್ಮಬಾಬನ ಜೊತೆ ರಾಜ್ಯಡು ಬರ್ಪರು. ಇತ್ತೆ ಸಮಯ ಆದುಂಡು ಎಂಚ ಬ್ರಹ್ಮಬಾಬಾ ಸಾಹಸನು ತೀರು. ಐತೆ ಫಲಿತಾಂಶನು ತೂವೊಂದುಲ್ಲರ ಅಂಚನೆ ಈತು ಮಲ್ಲ ಸಂಕಟನ ಸಾಹಸದ ಹೆಜ್ಜೆನದಿಲೆ ಅಪಗ ಎಂಚಿನ ತಾನೇ ಸಾಧ್ಯ ಹೆಜ್ಜೆ ಕಲ್ಪ ಕಲ್ಪಲ ಆದುಂಡು ಆವುಡಾಪುಂಡು. ಬಾಬಾ ಇಂಚಿನ ಇಷ್ಟ ಮಲ್ಪೇರು ಪನ್ಪುನ ತೆರಿಪದೆ ಕೇವಲ ನಿಕುಲು ಮಾತೆರ್ಲ ಒಂಜಿ ಪಾತೆರನ್ನು ಮಾಡ್ತಾರೆ. ಆ ಒಂಜಿ ಪಾತೆರ ಆದುಂಡು ಸಾಧಾರಣ ಪುರುಷಾರ್ಥವನ್ನು ತೀವ್ರ ಪುರುಷಾರ್ಥವನ್ನು ಪರಿವರ್ತನೆ ಮಲ್ಪರು. ಬಾಪ್ತಾದ ತೂತೇರು ಕೆಲವೊಂಜೆಡೆ ಆಲಸ್ಯ ಉಂಡು ಆದು ಬುಡ್ಕೊಂಡು ವಿಜಯ ಎಂಕಲ್ನ ಜನ್ಮ ಸಿದ್ಧ ಅಧಿಕಾರ ಪನ್ಪನ ಆಲಸ್ಯ ಉಂಡು. ಜ್ಞಾನದ ಲೆಕ್ಕೊರ್ದಂತೂ ಇಂದು ನಿಶ್ಚಿತವಾದುಂಡು. ಅಂಡ ಆಲಸ್ಯಡು ಬರ್ನಗ ಇಂದುವೆ ಶಬ್ದನು ಪನ್ಪೇರು ವಿಜಯ ಇತ್ತಿದೆ ಉಂಡು. ಅಂಡ ಕೆಲವು ಉಂತಿಜಿ ಆದೇ ಆಪುಂಡು ಪಂದು ಪನ್ಪೇರು. ಒಂಜಿ ಆದುಂಡು ಪುರುಷಾರ್ಥದ ಶಬ್ದಲು ನಾನೊಂಜಿ ಆದುಂಡು ಆಲಸ್ಯದ ಶಬ್ದಲು ಈ ಸಂಸ್ಕಾರನು ಪರಿಶೀಲನೆ ಮಲ್ತೊಂಡೆ. ಆಲಸ್ಯದ ಚಿಹ್ನೆ ದಾದ ಪಂಡ ಅಕಲ ಜೀವನಡು ಎಲ್ಲೆಲ್ಲಿ ಪಾತೆರುಡ್ಲ ಸುಸ್ತಾದುಪ್ಪುನವು. ಚಹರೆಡ್ಲ ಆ ಕುಶಿತ ಹೊಳಪು ತೋಚಿದ ಬರ್ಪುಜಿ ಸೇವೆರ್ದು ಪುಣ್ಯ ಒಂದುಂಡು ಪಂದು ಚಹರೆಡ್ ಖುಷಿಯಪ್ಪೊಡು. ಒವಾಂಡಲೊಂಜಿ ಪ್ರಕಾರದ ಸುಸ್ತುಗು ಕಾರಣ ಒವಾಂಡಲೊಂಜಿ ಪಾತೆರದ ಆಲಸ್ಯ ಮಲ್ಪಡಾಪುಂಡು. ಐದವರ ಖುಷಿರ್ದು ಮಲ್ಪಲೆ ತಮ್ಮ ಚಹರೆ ಸೇವೆ ಮಲ್ಪಡು ಚಲನೆ ಸೇವೆ ಮಲ್ಪಡು ಇನಿ ಮೆಜಾರಿಟಿ ಜೋಕುಲು ಸಂಸ್ಕಾರ ಸಮಾಪ್ತಿಗಾದ ಕೈನು ದೆರ್ತುಪ್ಪುನೇನು ತೂದು ಬಾಪ್ತಾದ ಕೂಡ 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 ಶುಭಾಶಯನ್ ಕೊರಂದುಲ್ಲೇರು. ಎಡ್ಡ ವಿಷಯ ಈ ಗ್ರೂಪ್ಡು ಸುರುತ ಸರಿ ಬತ್ತದ ಪುನಕುಲು ಲಕ್ಕದು ಉಂತುಲೆ ತೂತಾರತ್ತ ಏತಿ ಜನ ಉಲ್ಲೇರು ಕೈನು ಗದ್ದಲೆ ಏರು ಸುರುತ ಸರಿ ಬೈದರೋ ಅಕ್ಲೆಗೆ ತಮ್ಮ ಬಾಬನೊಟ್ಟಿಗೆ ಮಿಲನ ಮಲ್ಪನಂಚಿನ ಶುಭಾಶಯಗಳು. ವಿಶೇಷವಾದ ಸಮಯ ಪ್ರಮಾಣ ಇತ್ತೆ ನಿಕುಲು ಮಾತೆರ್ಲ ತೀವ್ರ ಪುರುಷಾರ್ಥ ಮಲ್ಪಡಾಪುಂಡು. ಬಾಪ್ತಾದ ಪನ್ಪುಣಿ ದಾದ ಪಂಡ ಏರು ತೀವ್ರ ಪುರುಷಾರ್ಥ ಮಲ್ಪೆರೋ ಡೀಲ ಡಾಲ ಪುರುಷಾರ್ಥಿ ಮಾತಲ ಪಂಡ ಡೀಲ ಡಾಲ ಪುರುಷಾರ್ಥಿ ಲತ್ತೋ ಅಕುಲು last so fast fast so first ಬತ್ತು ಬಿಡ್ಪೇರು. ಈ ಚಮತ್ಕಾರವನ್ನು ಮಲ್ತು ತೋಚಿಪೇರು. ಅವಕಾಶ ಉಂಡು ಯಾನಂತೂ ಕಡೇಟು ಬೈದೆ ಪಂದು ತೆರಿಯುನೊಚ್ಚಿ ನಿಕುಲ್ಲ ದುಂಬು ಪೋಲಿ ಆಂಡ ಪ್ರತಿ ಸಮಯ ತೀವ್ರ ಪುರುಷಾರ್ಥ ಮಲ್ಪಡಾಪುಂಡು ಬದಲಾವಣಾಪುಂಡು ಮಲ್ಪುಗ ತೂಕ ಪನೊಚ್ಚಿ. ಎಡ್ಡೆ ವಿಷಯ ತಮ್ಮ ಇಲ್ಲು ದಾತನ ಇಲ್ಲು ಇಷ್ಟ ಆಂಡತ್ತೆ. ಮಾತ ಸಹೋದರ ಸಹೋದರಿಯರ್ಲ ಸಹ ತಮ್ಮ ಸ್ವಾಗತ ಮಲ್ಪುವೆರ್. ಎಡ್ಡೆ ವಿಷಯ. ನಾಲ್ ಕಡೆತ ಬ್ರಾಹ್ಮಣ ಜೋಕುಲೆಗ್ ಬಾಪ್ದಾದನ ಸ್ನೇಹ ಸಂಪನ್ನ ನೆನಪು ಪ್ರೀತಿನಿ ಸ್ವೀಕಾರ ಮಲ್ಪುಲೆ. ಬಾಪ್ದಾದ ಗೊತ್ತುಂಡು ದೂರಡು ಕುಲ್ದಿತ್ತಿನಲ ಕೆಲವು ಜೋಕುಲು ತೂವೊಂದುಲ್ಲೆರ್, ಮಿಲನ ಮಲ್ತೊಂದುಲ್ಲೆರ್. ಆ ನಾಲ್ ಕಡೆತ ಜೋಕುಲೆಗ್ ಬಾಪ್ದಾದ ಇಂದೆನೆ ಪನ್ಪೆರ್. ಇಂಚ ಇತ್ತೆ ಮಾತೆರ್ಲ ಸೇರ್ದ್ ಸಂಸ್ಕಾರ ಸಮಾಪ್ತಿದ ಕೈನ್ ದೆರ್ತೊಂದುಲ್ಲೆರ್. ನಿಕುಲು ಮಾತೆರ್ಲ ಸೇರ್ದ್ ಒಂಜೇ ಸಂಸ್ಕಾರ ರೂಪಿ ಕೈನ್ ದೆರ್ತೊಂದುಲ್ಲೆರ್. ಎಂಕುಲು ಮಾತೆರ್ಲ ಒಂಜಾದ್ ಸಮಾಪ್ತಿದ ಸಮಯನು ಕೈತಲ್ ಕನೆಯೆರೆಗಾದ್ ಈ ಸಂಕಲ್ಪ ಮಲ್ತೊಂದುಲ್ಲ. ಬೊಕ್ಕ ನಾಲ್ ಕಡೆ ಸಮಯದ ಉಲೈಗ್ ಬ್ರಹ್ಮ ಬಾಬಾ ಶಿವ ಬಾಬಾ ರಡ್ಡ್ ಜನಲ ಪ್ರತ್ಯಕ್ಷ ಮಲ್ಪ. ಎಂಕಲ್ನ ಬಾಬಾ ಬತ್ ಬುಡಿಯೆರ್ ಪಂದ್ ಮಾತೆರ್ನಲ ಮೋನೆಡ್ ಪ್ರತ್ಯಕ್ಷ ಆವಡ್. ಈ ವರ್ಷೊಡು ಇಂದುಯೇ ದೃಢ ಸಂಕಲ್ಪನು ದೀವೊನ್ಲೆ. ಬಾಬಾನ್ ಪ್ರತ್ಯಕ್ಷ ಮಲ್ಪೊಡಾಪುಂಡು ಅರ್ಧ ಕೆಲಸ ಅಂತೂ ಮಲ್ತುದಾರ್. ಬಾಬಾ ಜೋಕ್ಲೆನ್ ವಿಶ್ವದ ಎದುರುಡು ಪ್ರತ್ಯಕ್ಷ ಮಲ್ತೊಂದುಲ್ಲೆರ್. ಈತೆ ಜೋಕುಲ್ನ ಕಾರ್ಯ ಆದುಂಡು. ಭಗವಂತ ಬತ್ತುದು ಬುಡ್ತೆರ್. ಈ ಶಬ್ದ ವಿಶ್ವದ ಒಂಜೊಂಜಿ ಬಾಲೆ ಮುಟ್ಟಗ್ಲ ಮುಟ್ಟೊಡು. ಬಾಪ್ದಾದ ಮಾತೆರ್ನ ತೂದು ಪ್ರತಿಯೊರಿಯಗ್ಲ ಹೃದಯದ ಸ್ನೇಹ, ಹೃದಯದ ಪ್ರೀತಿ, ಹೃದಯದ ಉಮ್ಮಂಗ ಉತ್ಸಾಹ ಸಹಿತ ನೆನಪು ಪ್ರೀತಿನ ಕೊರೊಂದುಲ್ಲೆರ್. ಎಡ್ಡೆ ವಿಶ್ವ, ಎಡ್ಡೆ ವಿಷಯ. ಸೇವಾ ಟರ್ನ್ ಕರ್ನಾಟಕದ್ದಾದುಂಡು. ಸೇವೆದ ಅವಕಾಶ ದೆತೊನ್ನವು ಪಂಡ ಬಾಬನ ಕೈತಲ್ ಬರ್ಪುನ ಅವಕಾಶ ತಿಕ್ಕುಂಡು. ತೂಲೆ ಸೇವೆದ ಕಾರಣ ಏತ್ ಜನಕು ಬರ್ರೆ ಅವಕಾಶ ತಿಕ್ಕುಂಡು. ಮಾತೆರ್ನ ಆಶೀರ್ವಾದಲು ನಿಕುಲು ನಿಮಿತ್ತ ಶಿಕ್ಷಕರಿಗೆ ತಿಕ್ಕೊಂದುಂಡು. ದೇಪಂಡ ಸೇವೆದ ಸಾಹಸನು ದೀತಾರ್ ಬೊಕ್ಕ ಅವಕಾಶ ಈತ್ ಜನಕು ತಿಕ್ಕುದುಂಡು. ಬಾಪ್ದಾದ ತೂವೊಂದುಲ್ಲೆರ್. ಸುರೂತ ಸರಿ ಬತ್ತುದುಪ್ಪುನ ಪೊಸ ಪೊಸ ಜೋಕುಲು ಮಸ್ತ್ ಜನ ಉಲ್ಲೆರ್. ಕರ್ನಾಟಕದ ಸುರೂತ ಸರಿ ಬತ್ತುದುಪ್ಪುನಕುಲು ಕೈದೆರ್ಪುಲೆ ಮಸ್ತ್ ಜನ ಉಲ್ಲೆರ್. ಎಡ್ಡೆ ವಿಷಯ. ಕರ್ನಾಟಕದ ವೃದ್ಧಿ ಎಡ್ಡೆ ಆದುಂಡು. ಎಂಚ ವೃದ್ಧಿ ಆದುಂಡು ಅಂಚನೆ ತೀವ್ರ ಪುರುಷಾರ್ಥದ ವಿಧಿಲ ನಾಲ್ ಕಡೆ ಪರಡಲೆ. ನಂಬರ್ ದೆತೊನ್ಲೆ. ಸಂಸ್ಕಾರ ಸಮಾಪ್ತಿದ ನಂಬರ್ ದೆತೊನ್ಲೆ. ಸಾಧ್ಯ ಉಂಡೆ. ಎಂಕುಲು ಸುರುತ ನಂಬರ್ ದೆತೊನುವ ಪಂದ್ ತೆರಿವುನಕುಲು ಕೈದೆರ್ಪುಲೆ. ಒರಿಯಕೊರಿ ಸಂಘಟನೆ ಮಲ್ತದ ಕಾರ್ಯಕ್ರಮ ಮಲ್ಪುಲೆ. ಮಾತೆರ್ಲ ಒಂಜೆ ಬೇತೆ ಬೇತೆ ಸ್ಥಾನೊಡುಪ್ಪು ಆಂಡ ಮಾತೆರ್ಲ ಒಂಜೆ ಈ ಚಮತ್ಕಾರ ಮಲ್ತು ತೋಜಿಪಲೆ. ಸಾಹಸ ಉಂಡೆ. ಬಾಪ್ದಾದನ ಕೈತಲ್ ಸಮಾಚಾರ ಅಂತೂ ಬರೊಂದುಪ್ಪುಂಡು. ಐನೆರ್ದವರ ಮಧುವನಕು ಪ್ರತಿ ತಿಂಗಳು ತಮ್ಮ ಪರಿವರ್ತನೆದ ಸಮಾಚಾರವನ್ನು ಬರೆಯಲಿ ಬರೆಪರತೆ. ಪ್ರತಿ ತಿಂಗಳ್ದವು ಬೋಡು ಕಳೆಯಿನವು ಕಳೆದು ಪೋಂಡು. ಇತ್ತೆ ನಂಬರ್ ಆದುಂಡು ಪಂಡ ನಂಬರ್ ಒನ್ ಆದು ತೋಜಿಪಲೆ. ಎಡ್ಡೆ ವಿಷಯ. ಬಾಪ್ದಾದ ತೂತೇರು ಸೇವೆ ಎಡ್ಡೆ ಆದುಂಡು. ಇತ್ತೆ ಸಂಘಟನೆ ತೂಯೆರೆ ಇಷ್ಟ ಮಲ್ಪೆರ್. ಉದಾಹರಣೆ ಆದುಲ್ಲಾರು. ಇಂದೆಕ್ ರೆಡಿ ಆದುಲ್ಲಾರ. ಕೈದೆರ್ಪಲೆ. ನಿಕುಲು ತೂಪರು ಒಂಜಿ ತಿಂಗಳು ಫಲಿತಾಂಶ ಬರ್ಪುಂಡು. ಎಡ್ಡೆವು ಮಸ್ತ್ ಮಸ್ತ್ ವಿಶೇಷ ನೆನಪು ಪ್ರೀತಿ. ವರದಾನ. ಸಂಪೂರ್ಣ ಸಮರ್ಪಣೆದ ವಿಧಿತ ಮೂಲಕ ಎನ್ನ ಪನ್ಪನ ಅಧಿಕಾರವನ್ನು ಸಮಾಪ್ತಿ ಮಲ್ಪನಂಚಿನ ಸಮಾನ ಜೊತೆಗಾರ ಭವ. ತಮ್ಮ ಪ್ರತಿಜ್ಞೆ ಉಂಡು. ಜೊತೆ ಉಪ್ಪೆ ಜೊತೆಟು ಪಿದಾರ್ವೆ ಅಂಚನೆ ಜೊತೆಟು ರಾಜ್ಯಾಡಳಿತ ಮಲ್ಪೆ. ಈ ಪ್ರತಿಜ್ಞೆಯನ್ನು ನಿಭಾವನೆ ಮಲ್ಪೊಡು ಬಂದಿತ್ತಂಡ ಜೊತೆಗಾರ ಸಮಾನವಾದ ಉಪ್ಪುನಗನೆ ನಿಭಾವನೆ ಮಲ್ಪೊಲಿ. ಸಮಾನತೆ ಸಂಪೂರ್ಣತೆ ಎರ್ದು ಬರ್ಪುಂಡು. ಮಾತೆಲ್ಲ ಸಮರ್ಪಣೆ ಮಲ್ಪರಂದಿತ್ತಂಡ ಎನ್ನ ಬೊಕ್ಕ ಅತ್ತಂಡ ಬೇತಕ್ಲನ ಪನ್ಪುನ ಅಧಿಕಾರ ಸಮಾಪ್ತಿಯಾದ ಬಿಡ್ಪುಂಡು. ಓಡಿ ಮುಟ್ಟ ಎರಾಂಡಲ ಅಧಿಕಾರ ಉಪ್ಪುನು ಬಂದಿತ್ತಂಡ ಸರ್ವ ಸಮರ್ಪಣೆ ಕೊರತೆ ಉಂಡಾದ ಉಪ್ಪುನು. ಐನೇರ್ದವರ ಸಮಾನಾಯರ ಸಾಧ್ಯ ಇಜ್ಜಿ. ಅಂಚಂದು ಜೊತೆ ಉಪ್ಪುನ ಜೊತೆ ರಾಯರೆಗಾದ ಮಸ್ತ್ ಬೇಗನೆ ಸಮಾನಾಲೆ. ಸ್ಲೋಗನ್. ತಮ್ಮ ಸಮಯ ಶ್ವಾಸ ಅಂಚನೆ ಸಂಕಲ್ಪನು ಸಫಲ ಮಲ್ಪುನನೆ ಸಫಲತೆದ ಆಧಾರ ಆದುಂಡು. ಅವ್ಯಕ್ತ ಸೂಚನೆಲು. ಸದಾ ಹರ್ಷಿತ ಆದುಪ್ಪೆರೆ ತಮ್ಮ ಸ್ವಭಾವನು ಸರಳ ಮಲ್ತೊನ್ಲೆ. ಸಹನಶೀಲಾಲೆ. ಏರು ಸರಳ ಸ್ವಭಾವದಕುಲಾದುಪ್ಪೆರ್ ಅಕ್ಲೆಡ ಸಂಕುಚಿತ ಮಲ್ಪುನಂಚಿನ ಶಕ್ತಿ ಸ್ವತಃ ಬರ್ಪುಂಡು. ಸರಳ ಸ್ವಭಾವದಕುಲು ಮಾತ ಸಹಯೋಗಿ ಬೊಕ್ಕ ಸ್ನೇಹಿಲ ಆದುಪ್ಪೆರ್. ಬೊಕ್ಕ ಏತ್ ಸರಳ ಸ್ವಭಾವದ ಆದುಪ್ಪೆರ್ ಆತ್ ಮಾಯಿ ಕಡಿಮೆ ಎದುರಿಸವುಂಡು. ಸರಳ ಸ್ವಭಾವದಕುಲೆಗ್ ವ್ಯರ್ಥ ಸಂಕಲ್ಪ ನಡಪುಜಿ. ಅಕಲ ಸಮಯಲ ವ್ಯರ್ಥ ಪೋಪುಜಿ. ಅಕಲ ಬುದ್ಧಿ ವಿಶಾಲ ಬೊಕ್ಕ ದೂರಂದೇಶಿಯಾದುಪ್ಪುಂಡು. ಇದಕ್ಕಾದ ಒವ್ವೇ ಸಮಸ್ಯೆ ಅಕಲ ಎದುರುಡು ಎದುರಿಸರೆ ಸಾಧ್ಯ ಇಜ್ಜಿ. ಸೂಚನೆ. ತಿಂಗೊಳ್ದ ಮೂಜಿನೆ ಐತಾರದ ಯೋಗದ ಅಭ್ಯಾಸ. ಇನಿ ತಿಂಗೊಳ್ದ ಮೂಜಿನ ಐತಾರ ಮಾತ ಸಹೋದರ ಸಹೋದರಿಯರ್ನ ಸಂಘಟಿತ ರೂಪೊಡು ಏಕ ವೃತ್ತಿಯಾದ ಬಯ್ಯಡು ಆಜಿ ಮುಪ್ಪೊಡ್ದು ಏಳು ಮುಪ್ಪ ಮುಟ್ಟಲ ತಮ್ಮ ಪರಿಸ್ಥಿತ ಸ್ವರೂಪದ ಮೂಲಕ ತಿರುಗುನಂಚಿನ ದುಃಖಿ ಅಶಾಂತ ಆತ್ಮಗೂ ಸುಖ ಶಾಂತಿದ ಪವಿತ್ರತ ಕಿರಣನು ಕೊರ್ದು ಅಕ್ಲೆಗ್ ಆಶ್ರಯದಾತ ಪರಮಾತ್ಮ ಬಾಬನ ಸ್ಮೃತಿ ಕೊರ್ಪವನ ಸೇವೆ ಮಲ್ಪುಲೆ. ಚ ಓಂ ಶಾಂತಿ.